ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ತುಲೆ ಎನ್ನ ಮಗೆ ಚಿಕನ್ ಒಟ್ಟಿಗೆ ಬಜ್ಜೈ ಬಜ್ಜೈನ ಸರಿ ಮಂತೋಂದುಲ್ಲೆ ತೋಜುವೆರ. ಅವು ಈ ಕೆಳ್ಳೆ ತೋಜು ನಲ್ಪರ್ದು ಬಜ್ಜೈ ಉಡುಪವನ ಬೇಲೆ ಪೂರ ಕಲ್ಪಡು ಜೋಕ್ಲು. ಎಂಕ್ಲಿನ ನಡೆ ಎಂತ ಇಜ್ಜಿ, ಮುಲ್ಪಲಲ ಬರೋದು ಕಲ್ಪಡು ಬಜ್ಜೈದ ವಿಷಯ. ಚಾಯ ಪುರಾನೆ ಚಾಯಗ್ ಮಣಿ ದೋಸೆ ಮಂತಿತ್ತೆ. ಕೋಡೆ ಒಂತೆ ಪೊರ್ತು ವೀಡಿಯೋ ಅಂತೆ ಬೊಕ ವೀಡಿಯೋನೆ ಮಂತೆ ಚರ್ದೊಡು ಬಾಕಿ ಅಲ್ಲ. ಅಂಚ ಇನಿ ಆಟ ಉಂಡು ಎಂಕಲ್ನ ಊರುಡು ಮುಲ್ಪನೆ ಬಯ್ಯಾಗಿ. ಅಂಚೆ ಎಂಕಲ್ ಮೂಲು ಉಂಟು ಬಾಕಿ ಎಲ್ಲೆ ಬುಲ್ಪು ಪೋಡು ಪಿದಾಡೋಡು. ಎಂಕಲ್ ಪಿದಾಡಿಯ ತಿರ್ಗಾರೆ ಮಾಮಿ ಬರ್ಪು ಚೇರಿಗೆ ಚೆಂಕುಲೆ ಪಿದಾಡಿ. ಸರಿ ಸರಿ, ಎಂಕ್ ಫೋನ್ ಮಲ್ಪ. ಎಂಕುಲು ಪಿದಾಡಿಯ ಕಾರಡ್ ದೂರ ಪೋಪುನಂದಡೆ ಪೋಯಕನೆ ಗೊತ್ತಾವಡತ್ರಿ ಕೊರ್ದು ಬಿದಾಡಿ ಇತ್ತೆ. ಮುಲ್ಪ ಆಟದ ಪೂರ ರೆಡಿ ಆವೊಂದುಂಡು ತುಳಿಗೆ. ಮಾಮೂಲಿನಾ ಒಳ್ಳೆ ರಾಕ್ಲಿ ಪೂಜೆ ಒಳ್ಳಣ ಇದೇ ಟಿಪ್ಪೇಡು. ಫ್ರೆಂಡ್ಸ್, ಎಂಕುಲು ಸಾಧಾರಣ ಕುಡ್ಲ ಮುಟ್ಟ ಮುಟ್ಟ ಎತ್ತಿಯ. ಅಂಚ ದೂರ ಪೋಪುನ ಒಂದು ಎಂಕ್ಲು ಗಾಡಿಡ್ ಪೋಡಾನಿ ನಿರ್ಧಾರ ಮಂತೊಂದು ಪೋಯಿನೆ. ಅಂಚ ಕುಡ್ಲಾಗ್ ಪೋಯಿ. ಕುಡ್ಲಾಗ್ ಒಂಜಿ ಪೋಪುನೆ ಒಂಜಿ ಪೋಪುನೆ ಅಂದ್ ಇತ್ತುಂಡು. ಅಂಚ ಕುಡ್ಲಾಡ್ ಅಪಗ ಮಾಲ್ಗ್ ಪೋಯಿ ಇಂದಾಂಡ್. ಅಂಚ ಇಲ್ಲಡ್ ಪಿದಡ್ನಗ ಓಡೆ ಪೋಪುನಂದು ಎಂಕುಲು ನಿರ್ಧಾರ ಮಂತುದು ಇಪ್ಪಂದು. ಕುಡ್ಲಾಗ್ ಎತ್ತೊಂದು ಬತ್ತ ಸ್ವಲ್ಪ ವಿದ್ಯೆ ಅಲ್ಲ ವಿದ್ಯಾನವರ ಪಿಕಪ್ ಮಾಡ್ತಾರೆ. ಅಂಚ ಅಲೆನ ಕಾತೊಂದು ಇತ್ತ. ಕಾತೊಂದು ಇನ್ನಗ ಆಲ್ ಆಮೆ ಇಟ್ಟೆ ಬರ್ಪೆಂದಂಡಲ. ಅಂಚ ಎಂಕುಲು ಅಲ್ಪರ್ದ್ ಉಂತುದು ಒಂತಿಕಡೆ ಉಂತುದು ಇತ್ತೆ ಎಂಕುಲು ಕುಡ. ಎಂಕುಲು ಅಪಗ ಆ ಸೈಡ್ ಪೋಯಿಂದ ಆ ಸೈಡ್ ಪೋಯ. ತುಲಗೆ ಮುಲ್ಪ ಒಂಜಿ ಇತ್ತೆ ಕುಡ್ಲಡ್ ಬ್ಯಾಂಗ್ಳೂರ್ದ ಲೆಕ್ಕನೆ ಏತೆತ ನೇಲ್ಯ ಬಿಲ್ಡಿಂಗ್ ಪೂರ ಆತುಂಡದ ನಿಕುಲು ತೂವೊಂದು ಬೊಲೆ. ವಿದ್ಯೆ ವಿದ್ಯೆಲ ಬತ್ತಾಲ್. ವಿದ್ಯೆ ಹಾಯ್ ಮನ್ಪುದೆ. ವಿದ್ಯೆ ಬತ್ತಾಲ್ ಅಲ್ಲ. ಅರ್ಧೊಡ್ ತಿಕ್ಕೆಲ ಅಲ್ಲೇನ ಅರ್ಧೊಡ್ಡು ಪಾಡೊಂದತ್ತ. ನಡತೊಂದು ಮಿತ್ತ್ ಪೋಪುನೆರ್ದ್ ಇಂಚ ಪೋಪುನನೇ ಒಂಜಿ ಖುಷಿ. ಆಂಡ ಫಸ್ಟ್ ಫಸ್ಟ್ ಇಂಚ ಪೋಪುನುಂದೇ ಎಂಕ್ಲೆಗ್ ಗೊತ್ತಿಜ್ಜಾಂಡ್. ಇತ್ತೆ ಸಾಧಾರಣ ಕುಡ್ಲಾಗ್ ಬತ್ತ್ ಬತ್ತುದು ಎಂಚ ಪೋಪುನು ಒಂಜಿ ಗೊತ್ತಾಂಡ್. ಮಾಲ್ಗ್ ಬರ್ತದೆ. ಸೂಪರ್. ಫಸ್ಟ್ ಟೈಮ್ ಬಂದಾಗ ಒಂಜಿ ಖುಷಿ. ಅಂಚ ಮಾಲ್ದ ಉಲಾಯಿ ಪೋಯಿನೆರ್ದ್ ಜೋಕುಲ್ನ ಗೊಬ್ಬುನನೇ ಒಂಜಿ ವಿಶೇಷ. ಪಂಡ ಜೋಕ್ಲೆಗ್ ಒಂಜಿ ಬೋಡಾಯಿನ ಪ್ರತಿ ಒಂಜಿ ಇಂದಲ ಉಂಡು. ಆಂಡ ಜೋಕ್ಲೆಗ್ ಮಾತ್ರ ಅತ್ತ್, ಜೋಕುಲ್ನೊಟ್ಟಿಗೆ ಮಲ್ಲಕ್ಲೆಗ್ಲ ಗೊಬ್ಬೊಲಿ. ಅಂಚಿನ ವ್ಯವಸ್ಥೆ ಮಾಲ್ಡ್ ಉಂಡು. ಮಸ್ತ್ ಖುಷಿ ಆಂಡ್. ಎನ್ನ ಜೋಕುಲೆಗಂತೂ ಮಸ್ತ್ ಖುಷಿ ಆಂಡ್. ಅಕಲ್ನ ಖುಷಿಕ್ ಬರನೆ ಇಜ್ಜಾಂಡ್. ಪಂಡ ಅಲ್ಪರ್ದ್ ರಿಟರ್ನ್ ಬರಿಯೆರೆ ಮನಸೇ ಇಜ್ಜಾಂಡ್. ಆಂಡ ಯಾನ್ ಜೋಕುಲೆನ್ ಎಂಜಾಯ್ ಮನ್ಪೊಡು ಪಂಡುದು ಯಾನ್ ಮಲ್ಲ ಗೊಬ್ಬರ ಗೊತ್ತುಜಿ. ಆಂಡ ಎನ್ನ ಅತ್ತಿಗೆನಕುಲು ರಡ್ಡ್ ಜನಲ ಅಕ್ಲೆನ ಜೋಕುಲ್ನೊಟ್ಟಿಗೆ ಜೋಕುಲಾದಿತ್ತೆರ್. ಮಸ್ತ್ ಖುಷಿಟ್ ಎಂಜಾಯ್ ಮಂತೊಂದಿತ್ತೆರ್ ರಡ್ಡ್ ಜನಲ ಬೊಕ್ಕ ಅಣ್ಣೆ ಪೂರ. ಅಂಚ ಜೋಕ್ಲೆನ್ ತೂದು ಯಾನ್ಲ ಅಂಚನೆ ಖುಷಿ ಪಡೊಂದಿತ್ತೆ ಮಸ್ತ್. ಎಂಕ್ ಪಂಡ ಇಂಚಿನ ಒಂಜಿ ಪ್ಲೇಸ್ ಫಸ್ಟ್ ಟೈಮ್ ಆದಿಪ್ಪೊಡು ಯಾನ್ ಬರ್ಪುನೆ. ಮಸ್ತ್ ಖುಷಿ ಆಂಡ್. ಎನನ್ ಲೆತೊಂದು ಬತ್ತೆರ್ ಎನ್ನ ಜೋಕ್ಲೆನ್. ಎನನ್ ಅತ್ತ್, ಎನ್ನ ಜೋಕ್ಲೆಗೋಸ್ಕರ ಅಕುಲು ಬತ್ತುನೆ. ಆಂಡ ಎನ್ನ ಜೋಕ್ಲೆನ್ ಇಡೆ ಮುಟ ಲೆತೊಂದು ಬತ್ತುದು ಮೂಲು ಈತ್ ಒಂಜಿ ಎಂಜಾಯ್ ಮನ್ಪುಲೆಕ ಮಂತೊಂದುಲ್ಲೆರ್. ಎನ್ನ ಮಾಮನ ಮಗಲ್ಲ ಅಲ್ನ ಕಂಡನಿ ಎಂಕ್ ಮಸ್ತ್ ಅಕ್ಲೆಗ್ ಏತ್ thanks ಪಂಡಲ ಎಂಕ್ ಯಾರಂದ್. ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚ ಎಂಕಲ್ನ ಸಂಬಂಧ ಇಂಚೆನೆ ಗಟ್ಟಿಯಾದ್ ಇಪ್ಪಡ್ ಪಂಡುದು ಎನ್ನ ಒಂಜಿ ಆಸೆ. ನಿಕುಲ್ಲ ಎಂಕ್ ಆಶೀರ್ವಾದ ಮನ್ಪುಲೆ, ಓಕೆ. ಅಂಚ ಎನ್ನ ದೇವೆರ್ಡ ಅವೇ ಒಂಜಿ ಬೇಡುನೆ. ಅಂಚನೆ ದಾಯ್ತ ಮಾತ ಗೊಬ್ಬು ಉಂಡು ಅಂದ್ ನಿಕುಲು ತೂವೊಂದು ಪೋಲೆ, ನೆಟೆ ಉಂಡು, ಓಕೆ. ಮುಲ್ಪ ತೂವೊಂದಿಪ್ಪರ ನಿಕುಲು ದುಂಬುದ ಕಾಲದ ಒಂಜಿ ಇಂದು ಪೂರ ಎಂಚಿನ ಮಾತ ಉಂಡು ಪಂಡದ್ ಪೂರ ದೀತೆರ್ ಮುಲ್ಪ. ರಡ್ಡ್ ಎರುಕುಲೆನ್ ಕಟ್ ದೀತೆರ್ ಬೊಕ್ಕ ನೆಕ್ ಪುದರ್ ಪೂರ ಎಂಕಲ ಗೊತ್ತುಜಿ ಪಂಡ ಮಣ್ಣುದ ಮಡಕೆ ಬಾಕಿದ ಇಂಚ ಪೂರ ಐಟಮ್ ಮುಲ್ಪ ದೀತೆರ್ ತೂವೊಂದು ಪೋಲೆಗೆ. ಪತ್ಲೆ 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 ಪತ್ಲೆ. ಮುಲ್ಪ ನಿಕ್ಲೆಗ್ ಈತೆ ಗೊಬ್ಬತ್ತ್ ಸುಮಾರ್ ಗೊಬ್ಬುಲ ಉಂಡು ಆಂಡ ಯಾನ್ ಪೂರ ಮನ್ಪರೆ ಪೋತುಜಿ ಅಂಚ ನಿಕ್ಲೆಗ್ ಕೆಲವು ಶಾರ್ಟ್ ಶಾರ್ಟ್ ವೀಡಿಯೋಲ ನೆಟ್ ಯಾನ್ ಪಾಡ್ದಿನ ಉಂಡು ದಾಯೆ ಪಂಡ ಮಸ್ತ್ ವೀಡಿಯೋ ಮನ್ಪರೆ ಪೋಂಡ ಮಾತೆತ್ತಲ ವೀಡಿಯೋ ಮನ್ಪರೆ ಪೋಂಡ ಮಸ್ತ್ ಲಾಂಗ್ ಆಪುಂಡು ನಿಕ್ಲೆಗ್ ತೂಪುನಕ್ಲೆಗ್ಲ ಮಸ್ತ್ ಬೋರ್ ಆಪುಂಡು ಐಕೋಸ್ಕರ ಒಂಚಿನ ಒಂಚಿನ ಉಂಡು ಪಂಡದ್ ಚೂಚೂರು ವೀಡಿಯೋ ಮಂತೊಂದು ಜೋಕ್ಲೆಗ್ ಒಂಜಿ ಖುಷಿ ಆವಡ್ ಪಂಡದ್ ಪಂಡ ಇತ್ತೆ ಈ ಎನ್ನ ವೀಡಿಯೋ ತೂಯಿನಕ್ಲೆಗ್ಲ ಒಂಜಿ ಅಡೆಗ್ ಪೋಡುಂದು ಪನ್ಪಿನ ಆಸೆ ಉಂಡು. ಫಸ್ಟ್ ಪೋನಗನೆ ಅವ್ಲು ನಮಕ್ ಒಂಜಿ ಕೂಪನ್ ಒಂದು ಒಂಜಿ ಕಾರ್ಡ್ ಕೊರ್ಪೆರ್ ಆ ಕಾರ್ಡ್ಗ್ ನಮ ಅಲ್ಪ ಬಿಲ್ ಕಟ್ಟರೆ ಉಂಡು ಈತೊಂದು ಬಿಲ್ ಉಂಡು ಕಾರ್ಡ್ಗ್ ಅಂಚ ಅವೆನ್ ನಮ ಅಲ್ಪ ಕಟ್ಟೊಡು ಅಂಚ ಅವೆನ್ ಕಟ್ಟುನೇರ್ದ್ ಬೊಕ್ಕ ಅವೆನ್ ಪೂರ ಎಂಕ್ ವೀಡಿಯೋ ಮನ್ಪರೆ ಆಯಿಜಿ ಪಂಡ ಪೋ ಅಕ್ಲು ಪೂರ ಕಾರ್ಡ್ ಮಂತುದು ಆಯ್ಕ ಯಾನ್ ಬೊಕ್ಕ ವೀಡಿಯೋ ಮನ್ಪರೆ ಪೋಯಿನಿ ಅಂಚ ಎಂಕ್ ಅವು ಪೂರ ಗೊತ್ತಾಯಿಜಿ ಅಂಚ ಆ ಕಾರ್ಡ್ ಪತೊಂದು ನಮ ಅಲ್ಪ ಮಾತ ಟಿಕೆಟ್ಲ ಒಂಜಿ ಕಾರ್ಡ್ ಮನ್ಪದ್ ಐರ್ದ್ ಬೊಕ್ಕ ಎಂಕ್ಲು ಮುಲ್ಪ ಜೋಕುಲೆಗ್ ಗೊಬ್ಬುಲೆಕ ಅನ್ಪುನು ಐಕ್ ಕಾರ್ಡ್ಗ್ ಸಾಧಾರಣ 5 ಸಾವಿರ 10 ಸಾವಿರ 15 ಸಾವಿರ 20 ಸಾವಿರ 25 ಸಾವಿರ ಅಂಚ ಪೂರ ಅಲ್ಪ ಫಸ್ಟ್ ಎಂಕ್ಲು ಕಟ್ಟರೆ ಉಂಡು. ಎಂಕ್ಲು ಮುಲ್ಪ 3 ಸಾವಿರ ಕಟ್ಟುದು ಜೋಕುಲೆಗ್ ಈತ್ ಪೂರ ಗೊಬ್ಬವೊಂದುಲ್ಲ ಪಂಡ ಮಾತ ಒರ ಕಟ್ ಅಲ್ಪ ನಮ ಪೈಸೆ ಕಟ್ಟುದಾದನಗ ಆ ಕಾರ್ಡ್ನ್ ಒಲ್ಪ ಪೋದು ಪ್ರೆಸ್ ಮಂತುಂಡಲ ನಮಕ್ ಆ ಪೈಸೆ ಮುಗ್ಗಿನೇಟ ಮಾತ ಬಗೆಲ ಜೋಕುಲೆಗ್ ಗೊಬ್ಬೊಲಿ ಪನ್ಪಿನ ಒಂಜಿ ಇಂದು ಅಂಚ ಐಡಿಯಾಡ್ ಒಂಜಿ ಇಂದು ಒಂಜಿ ಮಂತುದೆರ್ ಮಾಲ್ ಡ್ ಮಸ್ತ್ ಎಡ್ಡೆ ಉಂಡು. ಓಕೆ ನಿಕ್ಲ ಒರ ಪೋಲೆ ನಿಕ್ಲ ಜೋಕ್ಲೆನ್ಲ ಒರ ಲೆತೊಂದು ಪೋಲೆ ಎಂಜಾಯ್ ಮನ್ಪುದು ಬಲ್ಲೆ ಓಕೆನಾ. ಅಲ್ಪದ ಹೋಟೆಲ್ ತೂಂಡ ಪನ್ವರ್ ಏತ್ ಮಲ್ಲ ಹೋಟೆಲ್ ಪನಿಯೆರೆಲ ಐತ ಉಲಾಯಿರ್ದೆ ಪಂಡ ಆತೇ ರೇಟ್ ಉಂಡು ಆಂಡ ಪಿದಯಿ ಪೋಪುಲೆಕ ಎಂಕ್ಲೆಗ್ ಇಜ್ಜಿ ಪಂಡ ಜೋಕ್ಲೆನ್ ಪತೊಂದು ಕುಡ ರಿಟರ್ನ್ ಪೋಂಡ ಕುಡ ರಿಟರ್ನ್ ಬರೊಡಾಪುಂಡು ಐಕೋಸ್ಕರ ಎಂಕುಲು ಅಲ್ಪನೆ ಫುಡ್ ಆರ್ಡರ್ ಮಂತ ಮಸ್ತ್ ರೇಟ್ ಅಕ್ಲು ಫುಡ್ ಆರ್ಡರ್ ಮಂತುದು ಪತೊಂದು ಬತ್ತೆರ್ ಎಂಕ್ಲು ಕುಲ್ಲಿನಡೆ ಅಂಚ ಅಲ್ಪ ಪೂರ ವನಸ್ ಆದ್ ಎಂಕ್ಲೆಗ್ ಫಸ್ಟ್ ಒಂಜಿ ಟಿಕೆಟ್ ಐತೋಲಯಿ ಅಣ್ಣಗ್ ತಿಕ್ಕುದಿತ್ತುಂಡು ಅಂಚ ಆ ಟಿಕೆಟೆಡ್ ಬೋನಸ್ ಮಾರ್ಕ್ ದಾನ್ನ ಉಂಡುಗೆ ಅಂಚ ಆ ಮಾರ್ಕ್ಡ್ ಎಂಕ್ಲೆಗ್ ಸುಮಾರು ಬೋನಸ್ ತಿಕ್ಕುದಿತ್ತುಂಡು ಐಕೋಸ್ಕರ ಎಕ್ಸ್ಟ್ರಾ ಎಂಕ್ಲು ಅವೆನ್ ಕುಡ ಗೊಬ್ಬರ ಸ್ಟಾರ್ಟ್ ಮಂತೆರ್ ಜೋಕುಲು ನೆಕ್ಸ್ಟ್ ಎಂಕ್ಲು ಕದ್ರಿ ಪಾರ್ಕ್ ಪೋಯ. ಇತ್ತೆ ಅಲ್ಪ ಪೂರ ಮುಗೀತುದು ಎಂಕ್ಲು ರಿಟರ್ನ್ ಬರೋಂದುಲ್ಲ ಅಂಚ ಬನ್ನಗ ಒಂಜಿ ವೀಡಿಯೋ ಮಂತನೆ ಮಿತ್ತಿರ್ದು ಜಪ್ಪುನ ಒಂಜಿ ಆಕಡೆ ಮಿತ್ತಿರ್ದು ಪೋಪುನ ಫಸ್ಟ್ ಅಂಚ ಜಪ್ಪುನ ವೀಡಿಯೋ ಅಂಚ ಮುಲ್ಪರ್ದ್ ಎಂಕುಲು ಸೀದಾ ಕದ್ರಿ ಪಾರ್ಕ್ಗ್ ಪೋಯಿ ಅಂದ್ ನಿರ್ಧಾರ ಮಂತಿತ್ತ ಜೋಕ್ಲೆನ್ ಲೆತೊಂದು ಅಕ್ಲೆ ಒಂಜಿ ಖುಷಿ ಕೊರ್ಕ ಅಂದ್ ಅಲ್ಪಲ ಅಂಚ ಸೀದಾ ಅಡೆಗ್ ಎಂಕುಲು ಪೋಯ. ಪಾರ್ಕ್ ಬತ್ತ ಇತ್ತೆ ಕದ್ರಿ ಪಾರ್ಕ್ ಬತ್ತ. ಫಸ್ಟ್ ಟೈಮ್ ಬರೋದಿಲ್ಲ ಎಂಚ ಉಂಡು ಸೂಪರ್ ಉಂಡು ಟೇಸ್ಟ್ ಪೂರ ಜೋಕುಲ ಆಸೆನ ಒಂಜಿ ಈಡೇರಿಸಾಗ ಅಂದು ಎಂಕುಲದೇ ಬರಿಯರಲ್ಲ ಇಜ್ಜಿ ಜೋಕುಲ ಮುಖಾಂತರ ಅಂಡಲ ಅಂಚ ಮಾವನ ಮಗಲ್ಲೇ ತಂದಿರ್ತಾರ. ನಮ್ಮ ಏಳು ಸತಿ ಫೋನ್ ಅಂತಂದುಳ್ಳೇರು. ಸೂಪರ್ ಗಾರ್ಡನ್ ತುಲೆ. ವಾವ್, ನೀರು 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 ನೀರು. ನಿಕುಲ ಜೋಕ್ಲೆನ್ ಪೂರ ಈ ಪ್ಲೇಸ್ಗೆ ಪೂರ ಲೆತ್ತೊಂದು ಪೋಲೆ, ಅಕ್ಲೆ ಮಸ್ತ್ ಖುಷಿ ಆಪುಂಡು ಒಂಜಿ ದಿನಕ್ಕೋಸ್ಕರ. ಓಕೆ. ಭಾರಿ ಖುಷಿ ಅಣ್ಣ, ಜೋಕ್ಲೆ ಭಾರಿ ಖುಷಿ. ಅಯ್ಯೋ ದೇವ. ಮೊಕ್ಲಂತ ಎನ್ನ ಜೋಕ್ಲೊಟ್ಟಿಗೆ ನೀವು ಬಜಿ ಪೊಡಿ ಜೋಕುಲು ಅದು ಓತೀರು. ಮಸ್ತ್ ಖುಷಿ ಆಂಡ್ ಅಕ್ಲೊಟ್ಟಿಗೆ ಎಲ್ಲ ಎಂಜಾಯ್ ಮಂತೊಂದುಲ್ಲೆ. ಸೋಕು ಜಾಲಿ ಅಂತಂದುಲ್ಲ. ಎಂಕ್ಲಿಗೆಲ್ಲ ಜೋಕುಲು ಆಡೋದು ಆಸೆ ಅವನು. ಯಾರತ? ಚಲೋ ಪತನ ನೆನಪುಡು ಹೊಸತ್ ಕೊಂತನಿಗೆ ಮುರಾಣಿ ಅರ್ನ. ಕದ್ರಿ ಪಾರ್ಕ್ಗೆ ಬತ್ತದಂದು ಎಂಕುಲೇ ಜೋಕುಲು ಅದು ಪೋತ. ಎಂಕಲ ಮಸ್ತ್ ಖುಷಿ ಆಂಡ್. ಅಲ್ಪ ಪಂಡ ಎಂಜಾಯ್ ಮಂತ ಮಸ್ತ್ ಜೋಕುಲೊಟ್ಟಿಗೆ ಯಾನ್ಲ ಜೋಕುಲು ಅಕ್ಲು ಪೂರ. ಬಾಬೆ ಬರ್ಪುಜಾರ? ವಾವ್, ಖುಷಿ ಆಪುಂಡು. ದುಂಬುದ ಪೂರ ನೆನಪಾಪುಂಡು. ಅವೇ ಅಮ್ಮೆಕಲ ಬನ್ನಿತ್ತೆ ಎಂಕುಲು. ಈ ಅಪ್ಪನಾಗ ಎಂಕುಲು ಗೊಬ್ಬನಿತ್ತು, ನೆನಪಾಪುಂಡು. ಆಲದ ಮರತ್ತ ಬೇರಿಡ್ ಇತ್ತೆದ ಜೋಕುಲು. ಅಂಚನೆ ಪೋನಗ ಸ್ಟೇಜ್ ರೆಡಿ ಮಂತೊಂದಿತ್ತೆರ್ ಆತೆ. ಇತ್ತೆ ಫುಲ್ ಸ್ಟೇಜ್ ಕವರ್ ಆತನ. ಅಂಚನೆ ಸುಮಾರು ಅಂಗಡಿಲ ಉಂಡು. ಆಂಡ್ ಜೇಸಿ ಪಿಂಡು ಕೊಡ್ಲಾಂಡ್. ಬಾಲೆ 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 ಅಂದಲ್ಲ ಅವನಸಗು.